ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಳೋದಿಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನೀತ್. ಸೊ ನಮ್ಮ ಈ ಸತಿದ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುನು ನಮ್ಮ ಗಣೇಶ್ಪುರ ಕಾಟಿಪಳ್ಳ ಮುಲ್ಪ ದಯಗಿನ ಬನ್ನಗ 36ನೇ ವರ್ಷದ ವಾರ್ಷಿಕೋತ್ಸವದ ಸೆಲೆಬ್ರೇಷನ್ ಒಂದುಂಡು ಏರ್ನಕ್ಕೆ ಅನ್ನಗ ನವೋದಯ ಯುವಕ ವೃಂದದಗ್ಲ. ಸೊ ಅಂಚನೆ ಮುಕುಲ್ನ ಕೂಡುವಿಕೆಡು ಈ ಸತಿದ ನಮ್ಮ ಕಾಮಿಡಿದ ಸಂತೆ ಮೂಲ್ ನಡಪೆರೆ ಉಂಡು. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ಸ್ಕೇಪ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ರೆನಾಲ್ಟ್ ದಕ್ಲು ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ ದಕ್ಲು ಉಳ್ಳೇರು. ಸೊ ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ದಕ್ಲು ಉಳ್ಳೇರು ಅಂಡ್ ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್ ದಕ್ಲು ಉಳ್ಳೇರು. ಸೊ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ದ ಓಷನ್ ಪರ್ಲ್ ದಕ್ಲು ಉಳ್ಳೇರು ಅಂಡ್ ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ಕೆಎಂಸಿ ಹಾಸ್ಪಿಟಲ್ ಮಣಿಪಾಲ್ ಅಂಡ್ ಅಂಚನೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ದಕ್ಲು ಕುಂಬ್ಳೆ ಸೋಲಾರ್ ಅಂಚನೆ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಐತ ಒಟ್ಟುಗು ಕಾಸ್ಟ್ಯೂಮ್ ಕಾಟೇಜ್ ದಕ್ಲು ಉಳ್ಳೇರು ಅಂಡ್ ಅಂಚನೆ ನಮ್ಮ ರೇಡಿಯೋ ಪಾರ್ಟ್ನರ್ ರೆಡ್ FM 93.5. ಸೊ ಆಯ್ತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಳ್ಳೇರು ಏಪಲ ನಮ್ಮ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಬೆನ್ನ ತಟದ ಪ್ರೋತ್ಸಾಹ ಮಲ್ಪನಕಲು. ಸೊ ಅಕುಲು ರಾಯಲ್ ಹೆವೆನ್ ರೋಸ್ ಅಂಚನೆ ವಿಕೆ ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ರಿ, ವಾರ್ಡ್ರೋಬ್ ಅಂಡ್ ಅಂಚನೆ ವೇದಂ ಆರೋಗ್ಯ ಆಯುರ್ವೇದಿಕ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್ ವೆಲೆನ್ಷಿಯಾ ಮ್ಯಾಂಗ್ಳೂರ್ ಅಂಡ್ ಅಂಚನೆ ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್, Evergreen Garments and Exports, Crystal Park Inn and Arohanam Hospitalities, Royal Groom, Cochin Bakery, Vasudev Stores, Olympic Sports, SP Cinemas, Happiness Chocolatey Bar, Glitz Entertainment, SS Creations, Giri Advertisement Private Limited, Vedam Ayu Ayurvedic Multi-Speciality Hospital and Shri Dharmasala Manjunatheshwara College Ujire. ಮುಕ್ಲೆ ಮಾತರೆಗಳ ಸೊಲ್ಮೆ ಸಂದ ಒಂದು ಇನ್ನಿತ ಒಂದು ಕಾರ್ಯಕ್ರಮ ನಿಖಿಲ ಅನೂಕೆ ನಿಖಿಲ್ ಶುರು ಮಲ್ತೊಂದುಲ್ಲ. ಓಕೆ, ಸೊ ಲಾಸ್ಟ್ ಮ್ಯಾಚಿಂಗ್ ನಮ್ಮ ಬರೋದಿಲ್ಲ. ರಡ್ ಟೀಮ್ನ ನಡು ಪೈಪೋಟಿ ಆಯ್ರಂಡು, ರಡ್ ಟೀಮ್ನ ನಡು ಟಫ್ ಕಾಂಪಿಟೇಷನ್ ಆಯ್ರಂಡು. ಅವು ಟೀಮ್ ಏರಿನ ಪನಗ ಟೈಮೆಕ್ಸ್ ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್ ತುಳುವ ಸಿರಿ. ಸೊ ಈ ಟೀಮ್ ವರ್ಸಸ್ ಎವರ್ಗ್ರೀನ್ ಸಾಕ್ಷಿ ಈ ರಡ್ ಟೀಮ್ನ ನಡುಟು ಫೈಟ್ ಆಯ್ರಂಡು ಅಂಡ್ ಅಂಚೆನೈತೆ ಸುರೂಕು ಪರ್ಫಾರ್ಮೆನ್ಸ್ ಕೊರಿಯರ ಬರೋದುಲ್ಲೇರು ನಮ್ಮ ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್ ದರ್ನ ಟೈಮೆಕ್ಸ್ ತುಳುವ ಸಿರಿ. ಟೈಮೆಕ್ಸ್ ತುಳುವ ಸಿರಿ ಬಾರಿ ಟೈಮ್ ಪಂಚ್ ಕೊರ್ಪು ನಂಚಿನ ಒಂಜಿ ಟೀಮ್ ಕರೀನಾ ಒಂಜಿ ರಡ್ ಮ್ಯಾಚ್ ನಮ್ಮ ತೂಂಡುಂದಾಂಡ ಬ್ಯಾಕ್ ಟು ಬ್ಯಾಕ್ ಪಂಚ್ ಕೊರ್ದು ಅಂಡ್ ವಿಶೇಷವಾಯಿ ನಂಚಿನ ಕಾನ್ಸೆಪ್ಟ್ ಕನಪು ನಂಚಿನ ಒಂಜಿ ಟೀಮ್. ಸೊ ಅಂಚಾದ್ ಇನಿ ಮೂಲೊಂಜಿ ನಮ್ಮ ಬಾರಿ ವಿಶೇಷವಾಯಿ ನಂಚಿನ ದಿನ ಇನ್ನಿತ ದಿನಟ್ ದಾದ ಮುಕ್ಕಲ್ನ ಕಾನ್ಸೆಪ್ಟ್ ಕೇಂದ ಕಾನ್ಸೆಪ್ಟ್ ಈತ್ ಮದಿಮೆ ಇತ್ತದ ಕಾಲಡ್ ಆಣಗ ಪೊಣ್ಣು ನಾಡ್ರೆ ಪೊಣ್ಣಾಗ ಆಣ್ ನಾಡ್ರೆ ಬಾರಿ ಬಂಗಾರ ಬೇರೆ ಅಂದತ್ತೆ. ಸೊ ದುಮ್ಮುದ ಕಾಲಡ್ ಮತ್ತೆ ಈ ರಾಜರು ರಾಣಿ ಮುಕಲ್ನಪುರ ಮದ್ಮೆ ಎಂಚ ಆ ಒಂದಿತ್ತೀನಿ ಕೇನಾಗ ಸ್ವಯಂವರ ಅಂತ ಪನ್ಪನೊಂಜಿ ಕಾನ್ಸೆಪ್ಟ್ ಆ ಒಂದಿತ್ತನು ಅಂದತ್ತೆ. ಸೊ ಕೆಲವು ರಾಜನಕ್ಲೆ ಪುರ ಪೊಣ್ಣನ್ ತುಯ್ಯರ್ ಅಂದಿತ್ತನಿಂದಾಡ ಸ್ವಯಂವರ ಪುರ ಆರ್ಗನೈಸ್ ಮಲ್ತೊಂದಿತ್ತೇರು. ಸೊ ಅಂಚ ಅದು ಏರು ಶಕ್ತಿಶಾಲಿ ಉಳ್ಳೇರು ಅಕ್ಲೆ ಪೊಣ್ಣು ಗೊರೊಂದಿತ್ತೇರು, ಏರೊಂಜಿ ಕಾಸ್ದ ಇತ್ತೇನ ಅಕ್ಲೆ ಪೊಣ್ಣು ಗೊರೊಂದಿತ್ತೇರು, ಏರೊಂಜಿ ಟ್ಯಾಲೆಂಟೆಡ್ ಇತ್ತೇರು ಅಕ್ಲೆ ಪೊಣ್ಣು ಗೊರೊಂದಿತ್ತೇರು. ಅಂಚೆನೆ ಇತ್ತ ನಮ್ಮ ತುಳುವ ಸಿರಿತಕಲು ಬಾರಿ ವಿಶೇಷವಾದ ಸ್ವಯಂವರ ಆರ್ಗನೈಸ್ ಮಲ್ತೇರು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3. ಈ ಸ್ವಯಂವರ ವಾ ರೀತಿ ಪೋಪುಂಡು ಬಂದು ನಮಗೂ ಗೊತ್ತು ಅಂಡ್ ಆ ಸ್ವಯಂವರ ತೆಲಿಪೆರೆ ಮಾತ್ರ 100% ಉಂಡು. ಸೊ ತೆಲಿಪೆರೆ ಮಾತ್ರ ರೆಡಿ ಅದೇ. ಓಕೆ, ಸೊ ಜೋರ್ದ ತಾಟಿ ಬೊಟ್ಲೆ ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್ ಮೆರ್ನಾ ಟೈಮ್ಯಾಕ್ಸ್ ತುಳುವ ಸಿರಿ ಆನ್ ದ ಸ್ಟೇಜ್. ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್, ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್, ನ್ಯೂ ಚಿತ್ರ ಟಾಕೀಸ್ ಹತ್ತಿರ ಡೊಂಗರಕೇರಿ ಮಂಗಳೂರು. ಮುಗಿದರೆ ರಾತ್ರಿಯೇ ಮೆರವಣಿಗೆ ನಡೆ ನಡೆ ಮೆಲ್ಲಗೆ ದುಂಡು ದುಂಡು ಮಲ್ಲಿಗೆ ಉಂಟಲೆ ಒಂದು ಮಲ್ಲಿಗೆನಾ ಒಂದು ಮರಕಡ ಕಾಕಡ ಯಾನೇರು ನನ್ನ ಜಾಂಡ ಎನ್ನ ಬುದರೆ ಸುಂದರಿ ಎನ್ನ ಇಲ್ಲಿ ರತ್ನಗಿರಿ ಇಲ್ಲದಕ್ಕೆಲ್ಲ ಒಂಜೇ ಕಿರಿಕಿರಿ ಮದಿ ಮೇಲ ಅಂದು
ಎನ್ನ ಅಮ್ಮೀರರಿಗೆ ಗೊತ್ತುಂಡಿ ಅತಲೆ ಬಿತ್ತಲೆ ಸೂರೆ ಮರ್ವೈ ಮಗ ದೀರೆ ಆರೆ ಕೂಗುರೆ ಎನ್ನ ಅಮ್ಮೇರಿಗೆ ಯಾನು ಸ್ವಯಂವರ್ದಿದ್ದು ಮದ್ಮೆ ಆಡುದು ಮಸ್ತ್ ಆಸೆ ಅಂಚೆ ಯಾನು ಮೂಲಿತ ಸ್ವಯಂವರ್ದಿತ್ತ ಎನ್ನ ಸ್ವಯಂವರಿಗೆ ಏತ ಜನ ಬತ್ತು ಪೋಯ್ಜೇರು ಅಂಡ ಅಕೇರಿಗೆ ಮಕ್ಕಳು 3 ಜನ ಒರಿದೇರು ಒರಿದಿನ ಮೂಜಿ ಬರಡೆ ಇಕ್ಕಳು ಖಾಲಿ 2 ಜನ ಬೈದಿನ ಇದ್ದಪ್ಪ ಆಯಲ್ಲ ಬೈದಿ ಅಲ್ಲ ಅವಳು ಬರ್ಪಿನಿ ಆರ್ಟಿಕಲ್ ಎಂಜಿ ಯಾನ್ ಶೇಖರ್ ಕಾರಿಂಜಿ ಇರೇ ಕಲಸ ಬಾರ ಕೊನವಡ ಇಜ್ಜಿ ಕಾಟಿ ಬಲ್ಲಾಡ್ ಬಾರಿತ್ತು ಅಲ್ತಲ್ಲ ಕನ್ನೋಲಿ ಇನ್ನ ಕಾಮಿಡಿ ಜಾಗ್ರತೆ ಮೇವು ಸರಿಜ್ಜಿ ಆಂಡಿ ನಿಖಿಲ ಪರಿಚಯ ಆಯ್ಜತ್ತ ಎನ್ನ ಪುದಾರ ದಿನಕರ ಎಂದು ಹೌದಾದ ಕೋರಿ ಬುಲ್ತೀನಿ ಕೋರಿ ಬುಲ್ಪಂದ ಬುಕ್ಕ ಕೊರೆಪುಣ ಮೇಡಮ್ ಯಾನ್ ಇತ್ತನಲ್ಪ ಕೋರಿ ಬುಲ್ಪೊಡೆ ದಯಪಂಡ ಎನ್ನ ಬೇಲೆನೆ ಕೋರ್ದಾಟ್ಟದ ಎಂಚ ದೆರ್ಪುಗನ ದಾದೆ ಕೋರಿ ಮೇಡಮ್ ಕೋರಿ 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 ಆಲ ಸಯ್ಯಡು ಮೇಡಮ್ ಎಲ್ಲ ಬುದಾರ ಗೊತ್ತು ನಿರಗು ದಾದೆ ಎಲ್ಲ ಬುದಾರ ಜಯಕರೆಂದು ಓ ಇರು ಪಂಜಾಬರ್ದು ಬತ್ತಿ ನೋಡು ಅತ್ತಪ್ಪ ಯಾನ್ ಜಾಬರ್ದು ಬತ್ತಿ ಯಾನು ಮೂಲು ಮೋತಿ ಮಾಲ್ಡು ಸೆಕ್ಯೂರಿಟಿ ಐದಿರೆ ಕೋರೊಟ್ಟಿ ಬಂತೊಲ್ಲೆತ್ತ ಅವು ಸೆಕ್ಯೂರಿಟಿ ಸೆಕ್ಯೂರಿಟಿ ಮಾರ್ರೆ ಮೇಡಮ್ ಎನ್ನ ಬುದಾರ ಶೇಖರ್ ಎಂದು ಈರ್ದಾದ ಮಲ್ಪುವಾರು ಇರ್ ದಾದ ಬಂಡಲ್ಲ ಮನ್ಪುವೆ ನನ್ನ ಮಕ್ಕಳು ಸತ್ರುಲ್ ಉಪ್ಪೆರಲ್ಲಿ ಯಾರು ಬನ್ನಿ ಬೇಲ ನಾನು ಬಾರ್ ಬಾಡೋಡೊಂದಿಲ್ಲ ಮೇಡಮ್ ದಾದ ಕೋರಿಗ ಅತ್ತಿ ಇರ್ನ ಬುದಾರ್ ದಾದಿ ಇನ್ನ ಸುಂದರಿ ಸುಂದರಿ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಇರ್ನ ಬುದಾಡು ಮಸ್ತ್ ಖುಷಿ ಅಣ್ಣಂಗ್ ದೇ ಅಣ್ಣ ಮುಳ್ಳು ಕಾಮಿಡಿ ಬರ್ಚಿ ಮೂಲ ನಡಪುನೆ ಕಾಮಿಡಿ ಮೇಡಮ್ ಅಂಚತ್ ಎನ್ನ ವಿಷಯ ಕಾಮಿಡಿ ಬರ್ಚಿಂದು ತಣತೆ ಎನ್ನ ಅಮ್ಮೇರ್ ನಾಸಿದ ಪ್ರಕಾರ ಯಾನು ಮುಳ್ಳು ಸ್ವಯಂ ಮರದೀತ ತಣತೆ ಎನ್ನ ಅಮ್ಮೇರನ ನೆಂಚು ಸಾಕದೇರು ಗೊತ್ತುಂಡ ಉಲ್ತುದ ಅತ್ತಿ ಏನೋ ಗ್ರಿಪ್ಪುಗೆ ಬನ್ನಿ ತೆಲ್ತುದ ಪಂಡ ಇರ ಹಚ್ಚಿನ ನಡ್ಡು ಕಾಮಿಡಿ ಬಲ್ಲೆ ಬಲ್ಲೆ ಎನ್ನ ಅಮ್ಮೇರನ ನೆಂಚು ಸಾಕದೇರು ಗೊತ್ತುಂಡ ಇರ್ತದಿನ ನಾಯಿ ಕೊನವು ಮಿತ್ತದಿನ ಬಾವಲಿ ಕೊನವೊಂದು ಮೇಡಮ್ ನಮ್ಮ ಪೌರಾಣಿಕ ಅತ್ತು ನಮ್ಮ ಸಾಂಕ್ರಾಮಿಕ ಸಾಂಕ್ರಾಮಿಕ ನಿಕ್ಕಿ ಇವ್ರು ಸುರುವೇ ಮೂಲ ಮೂಜಿ ದಿನ ತಿಂದು ಜ್ವರ ಸೈ ಒಂದುಲ್ಲೆ ಮಾರೆ ಮಾನಿ ಕಾಲ್ ಮಾಡ್ಮ ಕುತ್ತ ಜೈತಿ ಅವು ಸಾಂಕ್ರಾಮಿಕ ಅತ್ತು ಮಾರೆ ಅವು ಸಾಮಾಜಿಕ ಇಲ್ಲ ಸಮಾಜ ಉಲ್ಲತ ನಿಕ್ಕಲ ಬರು ಜ್ವರ ಮೇಡಮ್ ಈರ್ ಪಂಡರ ತೆಂಜ ತೀರ್ಥದಿಂದ ನಾಯಿ ಕೊನು ಮಿತ್ತದಿಂದ ಬಾವಲಿ ಕೊನು ಅವ ಅಂಚತ್ತು ಮೇಡಮ್ ತೀರ್ಥದಿಂದ ಪಿಜಿನ್ ಕೊನು ಮಿತ್ತದಿಂದ ಕಕ್ಕೆ ಕೊನು ಊಲಾವಡು ಕೊನಪನ ಕೊನಪುಂಡತ ಒಂಜೋ ಗೊಟ್ಟರೆ ಕೊನೊಂಡ ಪಲ್ಲಕ್ಕೆ ಈರಿ ಶಂಕರ ಶೇಖರ ಈರಿ ಶೇಖರ ಬೇರೆ ಜಯಕರ 6 ದಿನಕರ ಏನ ನಿಖಲು ಮೂಜಿ ಕರಕುಲತ್ತದು ಏರ ವೈದಿನಿ ಅಂದ ಕೆಲವು ಕರಕುಲು ಬತ್ತು ಹೋದ ಆತನದು ಮೇಡಮ್ ನೋಡ ಭಾಸ್ಕರ ದಿನಕರ ಶುಭಕರ ಬೊಕ್ಕ ಜಯಕರ ದಿನಕರ ಶೇಖರ ಮುಷ್ಕರ ನಮಸ್ಕಾರ ದಾದ ಮಕ್ಕರ ಈರ್ ಭಯಂಕರ ಮೇಡಮ್ ಮೇಡಮ್ ಇನಿ ಸ್ವಯಂವರತ ಮಾಲೆ ಈರ್ ಪಾಡ್ವರ ಅತ ಎಂಕುಲ ಇನ್ನಿ ಅಣ್ಣ ಯಾನೆ ಪಾಡೋಡು ಡಿಸೆಂಬರ್ ಅಣ್ಣ ನಿಕ್ಕಿಲೆ ಪಾಡೋಡಪ್ಪ ಒಯ್ಕ್ ಮಲೆಕ್ ಮೇಡಮ್ ಮಲೆಕ್ ಈರ್ ನಂಚಿನ ಪೊಂಜೊಬ್ಲೆಗ್ ಬೊಗ್ಗೆರಜ್ಜಿ ಆನಲ ಕೆಲವು ಅಂಕಾಡ್ ಬೋತ ಇತ್ತೆ ಸೈತೇ ಬೋತ ನಾನು ದೇ ಅವು ವಿಷಯ ಪೂರ ಮುಲ್ ಬರ್ಚಿ ಗೊತ್ತಾಣತೆ ಕನ್ಯ ಇರ್ ಮಲ್ವ ನಮ್ಮ ವಿಷಯಕ್ಕೆ ಬರ್ಕ ಯಾನ ಮುಲು ಸ್ವಯಂ ಮರದಿತ್ತೆ ಎನ್ನ ಕ್ವಶನ್ಗೆ ನಿಕ್ಕಲ್ ಪೂರ ಆನ್ಸರ್ ಮನ್ಪೊಡು ಅಂದಿದ್ದು ಎಂಕ ಖುಷಿ ಮಲ್ಪೊಡು ಅರೆಗ ಖುಷಿ ಮಾನ್ಪೋಡ್ಗೆ ನಮ್ಮ ಗಲಾಟೆ ಅನ್ಪನ ಒಡ್ಚಿ ಎಂತು 3 ಜನ ಒಟ್ಟಿಗೆ ಬೈದಾತ ಒಂಜ ಟಾಸ್ ಬಾಡ್ಗ ಬರ್ಚಿ ಬರ್ಚಿ ನಿಕ್ಲೆ ನೆಟ್ಟು ಒಂತೆ ಮಲ್ಲ ಯಾನೆತ ಯಾನ್ ಮನ್ಪೇರೆ ದಾದೆ ಖುಷಿ ಮೇಡಮ್ ಎಂಟರ್ಟೈನ್ಮೆಂಟ್ ಯಾನ್ ಅಂಜತ್ತು ಬನ್ನಿ ಗೊತ್ತಾಣತೆ ಯಾನ್ ಮುಲು ಸ್ವಯಂ ಮರದಿತ್ತ ಯಾನ್ ಕೆಲವು ಕ್ವಶನ್ ಕೇನ್ವೆ ಗೊತ್ತಾಣತೆ ಸರಿಯಾದ ಆನ್ಸರ್ ಮಂತಿನ ಯಾನ ದೆರ್ತು ಕೊರ್ಪೆ ದಾದೆ ಮೇಡಮ್ ಆಜಿ 4 ಮಾರ್ಕ್ ಮೇಡಮ್ ರಡ್ಡು ಬರ್ತುಂಡ ಬರ್ಚಿ ಆಜಿ 4 ದೆರ್ತು ಕೊರ್ಲಿ ಹೊರರ ಮನಿ ಪಂದೆ ಕುಲ್ಲು ನಗ ಜಸ್ಟ್ ಅದು ಬೋಪುಂಡು ಆಂಡ್ ಬರ್ಕ ವಿಷಯಕ್ಕೆ ಬರ್ಕ ಗೊತ್ತಾಣತೆ ಸುರುತ ಕ್ವಶನ್ ನಮ್ಮ ದಿನಕ್ಕೆ ರೆಡ ಪಲ್ಲೆ ಮೇಡಮ್ ಈರೆನ್ನ ಪ್ರೀತಿಗೋಸ್ಕರ ದಾದ ಕಟ್ಟುವರು ಮೇಡಮ್
ಯಾನೀರ್ನ ಪ್ರೀತಿಗೋಸ್ಕರ ಮರಳು ಕಟ್ಟುವೆನಾ ಅಂತ ತಾಜ್ ಮಹಲ್ ಕಟ್ಟುವ ಮೇಡಮ್. ಓ ತಾಜ್ ಮಹಲ್ ಕಟ್ಟುನಾರೆ ಸುರುಕಿನ ಗಿದ್ದಿರ್ತಾನ ಮುಂಡು ಗಟ್ಲೆ ಅರ್ಮ ನಾಚಿಗೆದ ಬುರ ಜಯಕರ ಇರ್ದಾದ ಕಟ್ಟುವಾರೆ ಮೇಡಮ್ ಇಂಕ ಕಟ್ಟರ ಮಸ್ತ್ ಆಸೆ ಉಂಡು ಮೇಡಮ್ ಅಂಡ್ ಎನ್ನ ಸೊಸೈಟಿ ಲೋನ್ ಕಟ್ಟರ್ಲ ಉಂಡು ಆ ಬ್ಯಾಂಕ್ ತಗೊಳ್ ಗಡಿ ಗಡಿ ಕಾಲ್ ಮಲ್ಪೇರು ಮೇಡಮ್ ಅಂಚ ಅವೆಲ್ಲ ಕಟ್ಟಿ ತಿನ್ನೋಲ್ಲ ಸಿಬಿಲ್ ಸ್ಕೋರ್ ಕಮ್ಮಿ ಆಪುನತೆ ಅಂಚಾಲಿತೆ ದಾದ ಕಟ್ಟುನು ನಲಚೆಲ್ಲ ಅಲ್ಪ ಮೇಡಮ್ ಈರೊಂಜಿ ಬೇಲೆ ಮನ್ಪ್ಲೆ ಅದೇ ಮೇಡಮ್ ಇರಿನ ಲೋನೆ ಕಟ್ಲೆ ಬಗೆಂಜಿನ ಕರ್ಮ ಈತಿದ್ದು ಲೋನ್ ಮತ್ತೊಂದು ಕರ್ಮ ಒಟ್ಟಾರೆ ನಿಕ್ಕಲು ರಡ್ಡಿ ಜನಲ್ಲ ಫೈಲ್ ಯಾನ್ ಇರ್ನ ಬುದಾಡು ಪಂಚ ಕಜ್ಜಾಯ ಕಟ್ಟಾವೆ ಶೇಕು ಈ ರೇಂಕ್ ಪಂಚಗಜ್ಜೆ ಕಟ್ಟವರು ಯಾನ್ ಹಬ್ಬದ ಪೂಜೆ ಎಲ್ಲ ಕಟ್ಟದ್ವೆ ರಪ್ಪ ಪಪ್ಪಣ್ಣ ಕೋಲ್ ಬತ್ತೀನಿ ಪೂಜಿ ಮೇಡಮ್ ಇರೇನು ಈ ರೇಂಜಿನ ಮರ್ಲು ಕಟ್ಟುನೆ ಕರ್ಮ ಆಂಡಲ್ ಇಂಕ ಇಡ ಮಸ್ತ್ ಲೈಕ್ ಅಂಡ್ ಗೊತ್ತಾಂಡೆ ಇಡ ಮಸ್ತ್ ಲೈಕ್ ಅಂಡ್ ಇದು ಕೊಂಚ ಎರ್ತು ದಿನ ಅಲ್ಲಿ ಓಕೆ ನನ್ನ ನೆಕ್ಸ್ಟ್ ಕ್ವಶನ್ ದಿನಕರ್ ಅಲ್ಲೇ ಮೇಡಮ್. ಈರೇ ಬಲ್ಲೆ ಈ ರೇತ್ ಕಲ್ತಿದ್ದಾರೆ ಯಾನ್ ಸೆಕೆಂಡರಿ ಸ್ಕೂಲ್ ಆಫ್ ಲಿವಿಂಗ್ ಸರ್ಟಿಫಿಕೇಟ್ ಕಲ್ದ ಮೇಡಮ್. ಈ ರಾತು ಬರ ಕಲ್ತಿದಾರಾ ಆತ ಕರ್ಮ ಆ SSLC ಗುಡ್ಪಾದ ಬನ್ನತಿ ಸೆಕೆಂಡರಿ ಆಫ್ ಲಿವಿಂಗ್ ಈ ಎನ್ನ ಕ್ವಶನ್ ಫೈಲ್ ಗೊತ್ತಾಣತ್ತೆ ಈ ರೇತುದ್ದ ಪಂಡರ್ತ ಯಾನಲ್ಲ ಮಂಗೇದಿಯಾ ನಾನು ಒರ್ತಿ ಪಂಡ ಯಾವ ಈರನ್ನ ಕ್ವಶನ್ ಫೈಲ್ ಪೊಲೆ ಕಡೆ ಎಂಟಗೇನು ಗೀರು ಜಯಕರ್ ಈರ್ದಾದ ಕಟ್ಟಿದಾರ್ ಯಾನು ಈರೆ ಪಲ್ಲೆ ಯಾನು MRP ಅಲ್ಲ ಮೇಡಮ್ MRP ಅಲ್ಲ ಅವ್ ಕಲ್ತೀನಿ ಅತ್ತ ಮೇಡಮ್. ಅವು ಬರೀ ಪುಣ ಕಂಪೆಂಡ ಬುದಾರತ್ತಿ. ಓ MRP ಅಲ್ಲ ಅಲ್ಲೇ ಇಲ್ಲ ಫೈಲೆ ಆಯ್ತು ಒತ್ತಿನೇ ಬಣ್ಣಗ ತೂ ಒಂದು ಒತ್ತೇನೋ ಅಂದವೇನೆ ಬಗಲಿ ನಿಕ್ಕಲು ರಡ್ಡಿ ಜಲ್ಲ ಫೈಲ್ ಶೇಕು ಈರ್ದಾದ ಕಲ್ತರ್ ಯಾನ್ ಟು ಝಡ್ ಕಲ್ದೆ ಮೇಡಮ್. ಎಟ್ಟು ಪೂರ ಕಲ್ತಿದಾರಾ ಒಂದು ಮಾತೆಲ್ಲ ಬಂದ್ ಪೂಜಾರಿ ಎಂಕ್ ಟು ಝಡ್ ಗೊತ್ತು ನಂದು ಅಂಚ ಪೂರ ಕಲ್ದೆ ಅಣ್ಣ ನಡುತ್ತ ಕಲ್ತಿದ್ದಾರಾ ಅವು ಬೊರ್ಚಿಂದ ನಾನು ಮೇಡಮ್ ನಡು ತಾಕೇರಿ ಕಲ್ಪುಗ ಇದು ಹೆಚ್ಚಿನ ಪೂರ ಇಟ್ಲ ಕಾಮಿಡಿ ಅಂದೆ ಓಕೆ ನೆಕ್ಸ್ಟ್ ಕ್ವಶನ್ ಜಯಕರ್ ಅಲ್ಲೇ ಮೇಡಮ್ ಈಡಾನೆ ಇತ್ತೆ ನಮ್ಮಕ್ಕೆ ಜನಕ್ಕೆ ಮದಿ ಮ್ಯಾಪ್ ಉಂಡು ಮದಿ ಮ್ಯಾದಿ ಯಾನ್ ಪುಲಿ ಮುಂಚಿ ಕಡೆ ಒಂದಿಪ್ಪೆ ಆ ಪುಲಿ ಮುಂಚಿದ ಗಸಿಯನ್ನ ಕಣ್ಣಿಗೆ ರಟ್ಟದ ಕಣ್ಣೆನ್ನ ಪೋಪುಡು ಅಪ್ಪಗಿರಿ ದಾದ ಮಲ್ಪುವರು ದಾದ ಅಲ್ಪುನು ಪುಲಿ ಮುಂಚೆ ಆಯ್ತೆ ಒಂಜಿ ಫ್ರೈ ಮಲ್ಪುನು ಉನ್ ಪುಂಜಿ ಎಪ್ಪುನು ನಿದ್ರೆ ಆತನ ಇರು ವನಸುಂದು ಜಪ್ಪು ನಾಯಣ್ಣ ಎಂಗ ಕಣ್ಣು ಕೊರ್ಪು ಜಾರೆ ಬರಲೇ ಮೇಡಮ್ ಇರೇಗ ಕಣ್ಣು ಕೊಂಡು ಯಾನ ಮೀಂದ ಕಣ್ಣು ದಿಯೋಡಿ ಮೇಡಮ್ ಎನ್ನ ಕಣ್ಣು ಎಂಕಿತ್ತಿನದಾನೆ ಇರಗಿತ್ತಿನದಾನೆ ನಮ್ಮ ಪಟೊಂದು ಪೋಯಿ ಸುಧಾರ್ತಿ ಪಟೊಂದು ಬಾರಿಂಜಿನ ಪೊರಿ ಬಾಜಿಲೆ ಅಂದೆ ಆಯ್ತಿಗೆ ನಾನು ತಟ್ಟೊಂದೆ ಪೋತಲ್ಲಿ ಅತ್ತ ಒಬ್ಬ ನೆನೆಯರು ತಟ್ಟುನು ಹಾ ದಿನಕರ್ ಅಲ್ಲ ಮೇಡಮ್. ಈ ರೆಂಚಿನ ಮನ್ಪರ್ ಯಾನ್ ಆಲಕ್ಕತ್ತು ಮೇಡಮ್. ಯಾನ್ ಮನಿಪಂದೆ ಗೊಲ್ಲುಜಿ ಯಾನ್ ಸೀದಾ ಮಾರ್ಕೆಟ್ ಬೊಪ್ಪೆ. ಮಾರ್ಕೆಟ್ ಬೋದು ಈರೋಲು ಕನಪ್ಪೆ ಈರೋಲ ಐಟು ಮೂಜಿ ಕಣ್ಣಿ ಪುಣತೆ ರಡ್ಡು ಕಣ್ಣೀರೇ ಗೊರ್ಪೆ ಕೊಂಚ ಕಣ್ಣು ಮುಕೊಂಜಿ ಕಣ್ಣು ಸ್ಪ್ಯಾರ್ ದೀಪೆ ಮೇಡಮ್. ಈರು ಯಾಪ ಪುಲಿ ಮುಂಚಿ ಮಲ್ಪೊರ ಭಂಡ್ರಾಬ್ ಜೊತೆ ಈರವು ದಾದ ಕಂತೀನಿ ಈರೋಲ್ ಇರ್ ನಮ್ಮ ಅವಳು ಇಕ್ಕಲು ರಡ್ಡು ಜಲ್ಲ ಫೈಲ್ ಶೇಕು ಈರೆನ್ ಕಣ್ಣು ಕೊರ್ಪಾರ ಇರ್ನ ಕಣ್ಣು ಎಂಚ ಪೋಯಿನಿ ಮೇಡಮ್. ಅವು ಪುಲಿ ಮುಂಚಿ ಕಡಿದಿಯೇ ಓಲ್ ಪುಲಿ ಮುಂಚಿ ಕಡೆ ಯಾರೋತೀನಿ ಅವು ಆಜಂತ ಇಲ್ಲಾಡಿ ಆಜಂತ ಎಲ್ಲ ಇರ್ದೇ ಪೂತೀನಿ ಮೇಡಮ್. ಅವು ಆಜನೆ ಕಡೆ ಮದಿ ಮಾದಿತ್ತನತೆ ಆ ಜನ ಮದ್ಮೆ ಬೇಕಾ ನೀರಿಗೆ ಸಾಗು ಕಣ್ಣು ಕೊರ್ಪಿನ ಕಣ್ಣಿಗೆ ಎಂಚಿನ ಬೇರೆ ಇರಂಚ ಮನ್ಪುನು ಆಂಡ್ ಬುಡ್ಲೆ ಹಾ ದಿನಕರ್ ಬಲ್ಲೆ ಯಾನ್ ಯಾನ್ ಈರ್ಡಾನೆ ನೆಕ್ಸ್ಟ್ ಕ್ವಶನ್ ಬಲ್ಲೆ ಮೇಡಮ್. ಇತ್ತೆ ನಮಕ್ ಮದಿ ಮ್ಯಾಪುಂಡು ಮದಿ ಮಂಡೆ ನಮಗೊಂದು ಏತು ಜೋಕುಲು ಬೋಡವು ಕೆಜಿಗೆ ಇತ್ತು ಮೇಡಮ್. ಕೇಜಿಗೆ ನಾನು ಒಂದು ದೀತಿನ ಕೊಡ್ದ ಅಂಗಡಿ ಯಾನಕೇನು ಜೋಕುಲು ಎತ್ತು ಬೋಡ ಒಂದು ಒಂಜಿ 10-14 ಯಾವ ಮೇಡಮ್. ಯಾನಕೇನು ಜೋಕುಲು ಕುಕ್ಕುಲತ್ತು ಅಪ್ಪ ಆರ್ತಿಗೊಂಜಿ ಕೀರ್ತಿಗೊಂಜಿ ಇಪ್ಪಡು ಮೇಡಮ್. ಅಂಜನ ನಮಕ್ ಬರ್ಚ ಒಂಜಿ ಆಣ್ ಒಂಜಿ ಪೊಣ್ಣು ಇಪ್ಪಡಂದು ಪನ್ನಿ ಮೇಡಮ್. ಓ ಅಂಚ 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 ಓಕೆ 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 ಶೇಕು ಈರಡ ನಮಕ್ ಜನಕ್ಕೆ ಮದಿ ಮ್ಯಾಪುನು ಮದಿ ಮಾಯನ ಮನದಾನಿ ನಮಗೊಂಜಿ ಬಾಲ್ ಆಪುಡು ಒಂಜೇ ದಿನಟ್ಟು ಬಾಲಾರ ಇರ್ ಪೆದ್ದು ನಾತ ತಿಮ್ಮಿಲ್ಡಾಪಿನ
ಆಂಡ್ ಬುಟ್ಲೆ ಸೈಯಡಂಚಿ ನಮ್ಮ ಕೊರ್ಮ ತಿಂಗುಲ ಆಯ್ಬ ಕೊಂಚಿ ಬಾಲೆ ಆಪುಡು ಆ ಬಾಲೆ ಕುಯ್ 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 ಇಂದು ಬುಲ್ತೊಂದು ಇಪ್ಪುಡು ಅಪ್ಪಗಿರ ಆ ಬಾಲೆ ನೆಂಚಿ ಸಮಾಧಾನ ಮನ್ಪುವಾರೆ ಓ ದೇವ ಬಾಲೆ ಬುಲ್ತೊಂದು ಪುನಗ ಅಪ್ಪೆ ಸೈದಲ್ಲ ಮಲ್ಲಜ್ಜಿ ಬಾಲೆ ನಿಂಚ ತೊಟ್ಟಿಲಿರು ತೆಪ್ಪೆ ಬಾಬಾ ಬುಳಿಪೊಚ್ಚಿ ಬಾಬಾ ಬಣ್ಪೆ ಬಾಲೆಗ್ ಪದ ಬಣ್ಪೆ ಲಾಲಿ ಲಾಲಿ ಸುಕುಳುಂಡೆ ಲಾಲಿ ಲಾಲಿ ಜೈನುಂಡೆ ಅಮ್ಮ ಮಂತಿ ಅರಿತುಂಡೆ ಎನ್ನ ಮೋಕೆದ ಎಡ್ಮೆದುಂಡೆ ಎಂಚಿನ ಎಡ್ಮೆದುಂಡೆ ಎಲ್ಲುಂಡೆ ಬನ್ನೊಂದು ಕರ್ಮ ವಂಚನ ವಂಚತ್ ಎಂಚ ಎಂಚ ಲಾಲಿ ಲಾಲಿ ಸುಕುಮಾರ ಎಂಚ ಲಾಲಿ ಲಾಲಿ ಸುಕುಮಾರ ಬುಡ್ಡ ಪೂರ ಮಾರ ಬಾಲೆ ಬತ್ತೊಲ್ಲಿ ಬಾಲೆ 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 ಎಂಚ ಕರ್ಮ ಪೋಡಿ ಕಟ್ಟವನೆ ಕರ್ಮ ಇರು ಮಾರ ಪದ್ಯ ಬಂಡ ಆತ ಇಷ್ಟನೇ ಪದ್ಯ ಬಂಡ ಎಂಕ್ ಮಸ್ತ್ ಇಷ್ಟ ಮೇಡಮ್ ಬೊಕಲ ಗುಂಗೂರ್ ಗುಜಲ್ದ ಗುರು ಕಿರಣರ ಪದ್ಯ ಬಂಡ ಎಂಕ್ ಮಸ್ತ್ ಇಷ್ಟ ಹೂವೇ ಚೊಲ್ಲೆ ನಿನ್ನಮ್ಮೆ ಚೊಲ್ಲೆ ನಿನ್ನಮ್ಮೆ ಬಜಿಯಲು ಮುಟ್ಟೆ ಚೊಲ್ಲೆ ನಿನ್ನಮ್ಮೆ ಆಯ್ ನಮ್ಮೆ ಚೊಲ್ಲೆ ಮೇಲಮ್ಮೆ ಚೊಲ್ಲೆ ನಿನ್ನಮ್ಮೆಲ ಚೊಲ್ಲೆ ಎಂಜಿನ ಕರ್ಮೆ ಚೊಲ್ಲೆ ಬಲ್ಲೆ ಬನ್ನೋದು ಕರ್ಮ ಆಂಡ್ ಈಡ ಈ ಆಂಡ್ಲ ಎಂಗ್ ಚೂರು ಮಸ್ತ್ ಲೈಕ್ ಆಂಡ್ ಇದೊಂಜಿ ತೆರ್ತದು ನಾಲ್ ಓಕೆ ನೆಕ್ಸ್ಟ್ ಕ್ವಶನ್ ನಮ್ಮ ದಿನಕ್ಕೆರಡ ಬಲ್ಲೆ ಮೇಡಮ್ ನಮ್ಮ ಮದಿಮೆ ನಿರೆಂಚ ಮಲ್ಪುವಾರೆ ಮೇಡಮ್ ನಮ್ಮ ಮದ್ಮೆ ಇತ್ತಿನ ಆದಿಪುರ ಬಲಿ ಅಂಚಿನ ಸ್ಪೆಷಲ್ ಮದುವೆ ಮೇಡಮ್ ಸ್ಪೆಷಲ್ ಮದಿಮೆದ ಮಂಟಪಡು ರಾಶಿ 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 ಕೋರಿಲು ಅಯ್ಯೋ ಇನ್ನ ಕುಟುಂಬದ ಭೂತಗಾಪಿನ ಮದ್ಮೆ ಆಪಿನ ನೋಡು ಅವು ಏನು ಸ್ಪೆಷಲ್ ಕೋರಿ ಕೆಮ್ಮೈರಿ ಬೊಲ್ಲೆ ಕರ್ಬೊಲ್ಲೆ ಪೇರಿಡಿಂಗೆ ಒಂಜೊಂಜಿ ಗಟ್ಟ ಅನುಗಟ್ಟಿ ಕೋರಿಲು ಮೇಡಮ್ ಆಮೆಟ್ ಬಾಲು ಕಟ್ಟಿನ ಬಾಚು ದಂಡೆ ಗುಂತುನ ಕೇಚು ನೀರು ಗೊರ್ಪಿನ ಚೇಚು ಮುಕ್ಳು ಮಾತ ರಂಪೋಡು ಬಾಲು ಕಟ್ಟುನಗ ಯಾ ನೀರಿಗೆ ತಾಳಿ ಕಟ್ಟುನು ಆನಿಯೇ ಬೆರಿ ಮುಟ್ಟುನು ಇನ್ನ ಖಾಲಿ ಕೋರಿಯನ ಹೆಚ್ಚಿ ಮಾಸಾಲ ಉಂಡು ಮೇಡಮ್ ಎಂಚಿನ ಕರ್ಮೆ ಇರು ಫೈಲ್ ಪೂಂಜೆ ಅಪ್ಪಲ ಬೆರಿಯ ಮುಟ್ಟುನತ್ತ ಜಯಕರ್ ಪಲ್ಲೆ ಮೇಡಮ್ ಈರ್ದೆಂಚ ಮದಿಮೆ ಮಲ್ಪುವಾರೆ ಮೇಡಮ್ ಯಾನ್ ಆಯ್ಲ ಕತ್ತು ಮೇಡಮ್ ಆಯ್ಲ ಕತ್ತು ದೇ ನಮ್ಮ ಮದ್ಮೆಗೆ ಕಮ್ಮಿ ಬಂಡಲ 2 ಲಕ್ಷ ಜನ ಮೇಡಮ್ 2 ಲಕ್ಷ ಕಮ್ಮಿಯಾ ಒಕ್ಕಲ ನೂದು ಕಾಕಾಜಿ ಹೊರಿತೀನಿ ಅವು ಮತ್ತೆ ಸೈಯಾಡು ಮಾತಾ ಊರುರ್ದು ಟೆಂಪೋಡು ಅರಿಸಾಮಾನು ಒಂದು ಬೊಂಡ ಸಾರಾಯಿ ತರಕಾರಿ ಪೂರಾ ಬತ್ತದು ನಮ್ಮ ಮಂಟಪ ಬೂರು ಮೇಡಮ್ ಇರು ಸತ್ಯ ಪಲ್ಲೆ ಅದೇ ಮೇಡಮ್ ಇರೆನ್ನ ಮದಿಮೆ ಮನ್ಪುನದ್ದು ಬ್ರಹ್ಮ ಕೆಲಸ ಮನ್ಪು ಎಂಚಿನೆ ಪೂರ ಎಂಚಿನೇ ಪೂರ ಏನ ತಿಗಲ್ಲ ಅಡ್ಡ ಬ್ರಹ್ಮ ಕೆಲಸ ಬನ್ನ ನೆನಪಾಣೆ ಅದಾದ ಮೇಡಮ್ ಈಗಲ ಮಧ್ಯಾಹ್ನ ಬೈದಾರತ್ತ ಇಂಜಿದಾಲ ತೆತ್ತೋನ್ವಾರ ಎಂಗ್ ಬಿರಿಯಾನಿ ಅವ ಮೇಡಮ್ ಎಂಕ ಪೊಂಗಲಾವ್ ಮೇಡಮ್ ಎಂಕ್ ಗಂಜಿಲ ನಿಖಿಲ ಎಂಜಿನ ಅಕ್ಕ ಮಕ್ಕನ ಹೋಟೆಲ್ ಬೈದಿನ ಅಂದೆ ನಿಖಿಲೆಗೆ ಆತ ತಿನ್ನೋಡಾಂಡ 2 ನಿಮಿಷ ಆಪುನ ಮ್ಯಾಗಿ ಮಂತು ಗೊರ್ಪೆ ಮೇಡಮ್ ಮ್ಯಾಗಿ ಬೊರ್ಚಿ ಮೇಡಮ್ ಮ್ಯಾಗಿ ಆರೋಗ್ಯಕ್ಕೆ ಹಾನಿಕಾರ ಅಂತ ಬಂತೇರು ಆ ಮ್ಯಾಗಿನ ಅಂಚಲ ಅಂಗಡಿದೇನ ಕೊನದು ಮುಸುಂಟುకు ದಕ್ಲಿ ಬಣ್ಣಗ ಮೂಜಿ ಸಿಗರೇಟ್ ಬತ್ತಮಲ್ಲಿ ದೇವೋ ಸಿಗರೇಟ್ ಹಾನಿಕಾರನೇ ಅಂದೆ ಆಂಡ್ ಬಿಡ್ಲಿ ನಮ್ಮ ಕೂಡ ಶೇಕುಡನೆ ಕ್ವಶನ್ ಶೇಕು ಇರಗ್ಲೆಂಕ್ಲ ಮದಿಮೆ ಆಪುನು ಮದಿಮೆ ದಾನಿ 2 ಕೋಪ ಪಾಡುವೆ ಅಪ್ಪಗೀರನ ನೆಂಚಿ ಸಮಾಧಾನ ಮನ್ಪುವಾರೆ ಪಾಪ ಕೋಪ ಮಾಡುವರ ಇಂಚ ಸಮಾಧಾನ ಅನ್ಪೆ ಸನಿಹಕ್ಕೆ ಬಾರೇ ಸರಳ ನಿನ್ನ ಬ್ಯೂಟಿ ಅತಿ ವಿರಳ ಆ ಲುಕ್ಕು ಕಾಡಿತು ಬಹಳ ನಿನ್ನ ಬ್ಯೂಟಿ ಅತಿ ವಿರಳ ಆ ಲುಕ್ಕು ಕಾಡಿತು ಬಹಳ ಅಂಚ ಸಮಾಧಾನ ಅನ್ಪೆ ಮೇಡಮ್ ಹಿಂಗ ಮಸ್ತ್ ಖುಷಿ ಅಂಡ್ ಒಂದೊಂತೆ ಬಂಗಾಂಡ್ ಈರೆಂಚ ಮೈ ಯಾನೆಲ್ಲ ಕತ್ತು ಮೇಡಮ್ ಎನ್ನ ಫುಲ್ ಚೇಂಜ್ ನೇಮಲ್ ತುಳಿ ಈರ್ನೆಟ್ಟು ಪೂರ ಕೋರಿಯನ ಕರ್ಮ ಅಲ್ಲೇ ಜಾಸ್ತಿ ಮಿಸ್ ಬೆರಿ ಮುಟ್ಟುದಲ್ಲಿ ಈರೆಂಚ ಮಲ್ಪುವಾರೆ ಮೇಡಮ್ ಯಾನ್ ಅಕಲ್ಲ ಕತ್ತು ಮೇಡಮ್ ಯಾನ್ ಅಕಲ್ಲ ಕತ್ತು ಮೇಡಮ್ ಇರು ಇನ್ನ ಕಣ್ಣನೆ ತೂಲೆ ಮೇಡಮ್ ಕಣ್ಣು ಕಣ್ಣು ಕಲೆತಾಗ ಮನವು ಯಾಲೆಯಾಗಿದೆ ತೂಗಿ
ಹೃದಯ ಬಿಡಲಾರೆ ಎಂದಿದೆ ಕೂಗಿ. ಎಂಗಿನ ತೂರಿ ಬೋರಿ ಬರಂದು ಕರ್ಮ ಇರ ಕನ್ನಡ ಇದು ಪುರ್ಕುಂಡು ಕರ್ಮ ಸಾಯ್ತಿ ನಿಮ್ಗೆ ಹೆಂಗೆ ಉಯ್ಯಲಿಲ್ಲ ಸಾವುದು ಇಲ್ಲ ಉಯ್ಯಲ್ಲ ಕಡ್ತು ಆಡುವೆ ಹಾಜಿ ನಿಕ್ಕಲು ರಡ್ಡು ಜನಲ ಫೈಲ್ ಎಂಕ್ ನೆಟ್ಟು ಖುಷಿಯೇನಿ ಶೇಕುನ ಇದೆ ಕುಡೋರ ದೆರ್ತದ ನಾಲ್ ಶೇಕು ಇಲ್ಲ ಕುಡಂಜಿ ಕ್ವಶನ್ ಲಾಸ್ಟ್ ದಾ ಯಾನು ಒಂಜಿ ವೇಳೆ ಸೈತುಂಡ ಇರುದಾದ ಮಲ್ಪುವರು ದಾದ ಪಂಡರ್ ಮೇಡಮ್ ಯಾನು ಒಂಜಿ ವೇಳೆ ಸೈತುಂಡ ಇರುದಾದ ಮಲ್ಪುವರು ವಿಧಿಯ ನಾಟಕ ಬೇಜಾರು ಸೈತುಂಡ ವಿಧಿಯ ನಾಟಕ ಹುಲಿ ಬರ್ಚಿ ಸರಿ ಟಕ್ ಇದಾಗ ದಾದಂಡು ಶೇಕು ಈ ಸೈತಿನ ಮಂಡೆ ಚಡಿ ಮೇಡಮ್ ದಾದ ಬಗುಲೊಡುಂದೆ ನಾಳೆ ಮಗ ಆಂಡಲ ಶೇಕು ಇರಕ್ಕೆ ಇಡಗೆ ಟಚ್ ಆಯರು ಅಡೆಗೆ ಇಡಗೆ ಟಚ್ ಆಯರು ಬಿಡ್ಲೆ ಎಂಕ್ ನಿಕ್ಕಲು ಮೂಜು ಜನಟ್ ಏರು ಮಸ್ತ್ ಲೈಕ್ ಆಯರು ಪಂಡ ಏರು ಮಸ್ತ್ ಲೈಕ್ ಆಯರು ಪಂಡ ಶೇಕು ಅನ್ನಕ್ಕೆ ಆದರ್ಶ ದಂಪತಿಲ ಓಕೆ ಮಲ್ಲೆ ಮೇಡಮ್ ಇತ್ತೆಲ್ಲ ಮಲ್ಲೆ ಒಟ್ಟಿಗೆ ಮೇಡಮ್ ಇತ್ತೇಡಲ ಇರ್ನ ಪೊರ್ಲ ಗಂಟದ ಆ ಸುಂದರಿನ ಮೋನೆ ತೋಜವರ ಮೇಡಮ್ ಇದಾನ ಆತ ಅರ್ಜೆಂಟ್ ಇದಾನ ಆತ ಅರ್ಜೆಂಟ್ ಪೂರ ಪೋಯ್ವಾಗ ತೋಜವರ ಆಂಡ್ ಬಿಡ್ಲೆ ಈರ್ನ ಖುಷಿಗೋಸ್ಕರ ಇದು ಓಲು ಬಿಡ್ಪ ಅವನು ಓದ್ಬೋದು ಹಾಲು ಸುಂದರಿಯ ಇದಾಯ್ತು ಪುಣ್ಯ ಅತ್ಯ ಇಂಚಿನ ಕಂಚಿ ಬೋತಿನ ಪೀಸಿಗೆ ನಿಕ್ಕಲು ಲೈಕ್ ಆತಿಜಾರ ಬೊಕ ನಿಕ್ಲೆ ಊರುಡು ಪೊಣ್ಣು ದಿಕ್ಕೊಂಬೆ ಮೆಸೇಜ್ ಇಜ್ಜಾ ಮೆಸೇಜ್ ಇಜ್ಜಾ ನೆಟ್ ಪ್ಯಾಕೇಜ್ಗೆ ಸೊ ಬಾರಿ ಶೋಕುದ ಒಂಜಿ ಸ್ವಯಂವರ ಆರ್ಗನೈಸ್ ಮಲ್ದೇರು ದೀಪಕ್ ಅಂಚೆನ ಯಾರನ್ನ ತಂಡದಕ್ಕಲು ಮಾತೆಲ್ಲ ಸೇರ್ದು ಸೊ ನಿಕ್ಲೆ ಮಾತ ಖುಷಿ ಆಂಡ್ ನಮ್ಮ ಜಡ್ಜಸ್ ನಕ್ಲೆ ಕೇನ್ಗ ಅಕ್ಲೆ ಬಾರಿ ರೀತಿದ ಸ್ಪೆಷಲ್ ಫೀಲ್ ಆಂಡ್ ಅಂತ ಬಂದು ಶಶಿ ಸರ್ ಪನ್ಲೆ ಸರ್ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಇನ್ನ ಯಾಪದಲ ವಿಗರ್ ಯಾಪದಲ ಎನರ್ಜಿ ಇನ್ನು ಇಜ್ಜಾಂಡಲ ಓಲ್ ಅವೇನು ನಿಖಲ್ ತೊಜ್ಪಾ ಒಂದೆ ಬ್ಯೂಟಿಫುಲ್ ಅದು ಕೊನತ್ತಾರೆ ಇಡೀ ಕಾನ್ಸೆಪ್ಟ್ ಬಾರಿ ಪೊರ್ಲು ಕೊನತ್ತಾರೆ ಈವನ್ ಮ್ಯೂಸಿಕ್ಲ ಬಾರಿ ಪೊರ್ಲು ಆತರು ಬೊಕ್ಕ ಆ ಟೋಟಲ್ ಕಾನ್ಸೆಪ್ಟ್ ನಿಕ್ಲ ಈಜಿನ ಕಾನ್ಸೆಪ್ಟ್ ಉಂಟು ನಿಕ್ಲ ಸಬ್ಜೆಕ್ಟ್ ಉಂಟು ಬಾರಿ ಪೊರ್ಲು ಆತನು ಬೊಕ್ಕ ಸುಂದರಿ ಪಾತ್ರ ಮಲ್ತಿನಾರು ಇಡೀ ನಿಕ್ಲ ಕಾನ್ಸೆಪ್ಟ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಟು ಮುಟ್ಟ ಪೊರ್ಲು ಹಿಡ್ಕೊನಾರು ಕಂಗ್ರ್ಯಾಚುಲೇಷನ್ಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ತಂಚೆನ ನಮ್ಮ ಮೇಡಮ್ ಡಕೇನ್ಗ ಚೈತ್ರ ಮೇಡಮ್ ಪನ್ಲೆ ಮೇಡಮ್ ಇರಿಗನ್ ಚಾನ್ ಮಸ್ತ್ ಪೊರ್ಲಿತ್ತಿನ ಪರ್ಫಾರ್ಮೆನ್ಸ್ ಅಂಡ್ ಇಂಕ್ ಅವೇ ಲೆವೆಲ್ ಕೂಡ ನಿಕ್ಲೆಂತು ಓಡು ಸುಂದರಿ ಇರಗ್ ಈ ರೀತಿ ಒಂಚೂರು ಬರಿಕ್ ಮಲ್ಪಲೆ ಕರೆಕ್ಟ್ ಮೂದಿ ಕೈ ಮಲ್ಪಲೆ ಬಾರಿ ಶೋಕ್ ಆತ ನಿಕಲ ಮಾತನಲ್ಲ ಸುಂದರಿ ಯಾರು ಶಶನೆ ಪನ್ಲಕನೆ ಥ್ರೂ ಔಟ್ ಇರು ಫುಲ್ ಪ್ಲೇನ್ ಇಂಚ ಹೋಲ್ಡ್ ಮಾಡ್ತಾರೆ ಕುಡೊಂಜಿ ಇಂಕೊಂಜಿ ಲೈಟ್ ಒಂದು ತೋಜಿನ್ ಪಂಡ ನಿಕುಲ್ ಪ್ರತಿ ಸರ್ತಿಲ ಫುಲ್ ಸ್ಟೇಜ್ ಮಸ್ತ್ ಕನ್ಸ್ಯೂಮ್ ಮಲ್ಪರು ಯೂಸ್ ಮಲ್ಪರು ಈ ಸರ್ತಿ ಇಂಕಂಡು ಅವು ಸ್ಟೇಜ್ ಒಂಚೂರು ಕಮ್ಮಿ ಯೂಸ್ ಮಾಡ್ತಾರೆ ನಿಕುಲ್ ಒಂಜೇ ಜಾಗ ಇಡ್ತಾರೆ ಮೋಸ್ಟ್ ಆಫ್ ದ ಟೈಮ್ ಬಟ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲಾದತ್ತನ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಪರ್ಫಾರ್ಮೆನ್ಸ್ ಇನ್ ಚಾನಲ್ ಮಸ್ತ್ ಲವಲವಿಕೆ ಪಂಡ ಒಂಜಿ ಯೂನಿಕ್ ಕಾನ್ಸೆಪ್ಟ್ ನಿಕುಲ್ ಕೊರೊಂದು ಬೈತೀನಿ ಫಸ್ಟ್ ಇರ್ದು ಒಂದು ಒಂತೆ ಇಂಕ್ ಪಂಡ ನಿಕುಲ್ ಮಂತೊಂದು ಬೈದಿನ ಕಾನ್ಸೆಪ್ಟ್ ಹೋನಾಗ ಆ ಲೆವೆಲ್ ಇಜ್ಜಿ ನಾನು ಸುರೂಟು ನಿಕಲ ಇಂಚಿನ ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತನು ಕಡೆಗೆ ನಿಕುಲ್ ಎಂಟು ಕೊರ್ನ ಪಂಚಸ್ ಉಂಡತೆ ಭಾರಿ ಪೊರ್ಲಿತ್ತನು ಆ ಮೆಸೇಜ್ ಒಂದು ಮಾತು ಪೊರ್ಲಿತ್ತನು ಅಪಗ ಟೈಮ್ ಮುಗಿದನು ಬಟ್ ಓಕೆ ಒಂಜಿ ಸ್ಕ್ರಿಪ್ಟನ್ನು ಪತ್ತೊಂದು ಎಂಚ ಪರ್ಫಾರ್ಮೆನ್ಸ್ ಮನ್ಪಲ್ಲಿ ಇದು ಗೊತ್ತಾಗ್ತದೆ ಕಡೇತ ಟೈಮ್ ಪ್ರಾಕ್ಟೀಸ್ ಮಂತೆಲ್ಲ ತೋಜುದು ಬಟ್
ಅವೆಲ್ಲ ನಿಕ್ಕಲು ಮ್ಯಾನೇಜ್ ಬಂದರು ದಯಪಟ್ಟ ನಿಕ್ಕಲು ಆಲ್ರೆಡಿ ಇಂದೇರು ದುಂಬು ಕೊಡ್ತಿರೋ ಪರ್ಫಾರ್ಮೆನ್ಸ್ ಎಂಚಿನುಂಡು ಆ ಟ್ಯಾಲೆಂಟ್ದ ಒಂದು ಆಧಾರಡು ಒಂದೇ ದಿನ ಎತ್ತಲ್ಲ ತೊಂದರೆ ಇಜ್ಜಿ ಒಂದು ಕಡಿಮೆ ಅವಧಿನ ತೊಂದರೆ ಇಜ್ಜಿ ದಾಲ ಸಮಸ್ಯೆ ಎತ್ತನ ಇಜ್ಜಿ ತೊಂದರೆ ಇಜ್ಜಿ ಒಂದು ಸ್ಕ್ರಿಪ್ಟ್ ಇತ್ತು ಪರ್ಫಾರ್ಮೆನ್ಸ್ ಸೈಕಲ್ ಮಲ್ಪ ಅಂತ ಬಂದ್ಬಿಟ್ಟು ತಾಕತ್ತು ಉಪ್ಪು ಅವೇ ನಿಕ್ಕಲು ತೋರಿಸ್ಬಾತಾರೆ. ಎಸ್, ಕಂಗ್ರ್ಯಾಚುಲೇಷನ್ಸ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಸಂಚನೆ ಐತೆ ಗ್ರೇಸ್ ಮಾರ್ಕ್ಸ್ ಕೊರ್ಪುನ ಅಂಚಿನ ಪೊರ್ತು. ಸೊ ಶಶಿ ಸರ್ 8 ಮಾರ್ಕ್ಸ್ ಕೊರಿಯರ್ ಆ್ಯಂಡ್ ಅಂಚನೆ ಚೈತ್ರ 8 ಮಾರ್ಕ್ಸ್ ಕೊರಿಯರ್ ಆ್ಯಂಡ್ ಅಂಚನೆ ರಾಮದಾಸ್ ಸರ್ ಇರ್ನ ಮಾರ್ಕ್ಸ್ 8 ಮಾರ್ಕ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚನೆ ಜಡ್ಜಸ್ ನಾಕಲು ಒಂದು ವಿಷಯ ನೋಡು ದಾದಾನ್ ಮನಗೆ ಈ ಟೀಮ್ದ ಬಗ್ಗೆ. ಸೊ ಟೈಮ್ ಎಕ್ಸ್ ತುಳುವ ಸಿರಿದಕ್ಲೆ ದಾದಾನ್ ಬಂದಾಗ ದೀಪಕ್ ದಾಲ ಹುಷಾರಿಜ್ಜಿ. ಸೊ ಆರು ಜೈದಿನ ಅವಲ ಇತ್ತೇರು ಚಳಿ ಜೋರಾಟ್. ಸೊ ಇನಿ ಪ್ರಶಾಂತ್ ಇಜ್ಜೇರನ್ ಬಂದ ಕಾರಣಗೋಸ್ಕರ ಅವೇನು ಮೇಕ್ ಓವರ್ ಮಲ್ತದ್ದು ಆರು ಬತ್ತೀನಿ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಕೊರ್ಪುನ ಸ್ಥಿತಿಟೆ ಇಜ್ಜೇರು ಇನ್ನು ದೀಪಕ್. ಸೊ ದಾದಾನ್ಲ ಒಂಜಿ ಮಲ್ತದ್ದು ಆವಡತ ಅಂತ ಬಂದು ಇನ್ನಿಂದು ಇತ್ತಾನೆ. ಸೊ ಅಂಚಾದ ಎಂಕಲ್ ಲಾಸ್ಟ್ಗೆ ಎಂಕಲ್ ಬನ್ನಿ ಬಟ್ ಸ್ಟಿಲ್ ಹಿ ಮ್ಯಾನೇಜ್ಡ್ ವೆರಿ ವೆಲ್. ಓಕೆ, ಚೈತ್ರ ಅರೆ ದಾದನ ಪನಿಯಾರುಂಡು ಎಂಕ್ ಶಶನೆ ಪಂಡ್ಯರು ದೀಪಕನ ಇರೆಗ್ ಹುಷಾರಿಜ್ಜಿಂದು ಐ ಡಿಂಟ್ ನೋ ನಾವು ಕೌ ವಿಷಯ ಪನೋಲಿಯ ಬೊಚ್ಚಂದು ದಾಪಂಡ ನಮ್ಮ ಆರ್ಟಿಸ್ಟ್ ನಕಲ್ನ ವಿಷಯ ಎಂಚ ಪಂಡ ಪಬ್ಲಿಕ್ ನಮ್ಮ ನೆಪ್ಪಲ ಎನರ್ಜೆಟಿಕ್ ಸ್ಮೈಲ್ ಮಲ್ತೊಂದು ಉಪ್ಪನ್ನ ಎಕ್ಸ್ಪೆಕ್ಟ್ ಮಲ್ಪೇರು ಆ್ಯಂಡ್ ಈರೊಂಜಿ ಟ್ರೂ ಆರ್ಟಿಸ್ಟ್ ನೀನು ಪ್ರೂವ್ ಮಲ್ತಾರೆ. ಈರ್ನ ಫಿಸಿಕಲ್ ಕಂಡೀಷನ್ ಎಂಚ ಇತ್ತನಲ್ಲ ಈ ಸ್ಟೇಜ್ ಬರ್ತದ್ದು ಮಸ್ತ್ ಕೊಡ್ಲು ಪರ್ಫಾರ್ಮ್ ಮಾಡ್ತಾರೆ. ಈರ್ನ ಎಬಿಲಿಟಿ ಗೀರೆಗೆ ಏತು ತೀರುಂಡಿ ರಾತ್ ಮಲ್ತಾರೆ. ಕುಡೋಸ್ ಟು ದ್ಯಾಟ್ ದೇವರೆಡ್ಡ ಮಲ್ಪಾಡು. ನಮ್ಮ ಆರ್ಟಿಸ್ಟ್ ಅಂತ ಪಂಡಿಬಕ್ಕ ಒಂದೇ ನಮ್ಮ ಕರ್ತವ್ಯ. ನಮ್ಮ ವಾ ಪರಿಸ್ಥಿತಿ ಇರ್ತನ ನಮ್ಮ ಸ್ಟೇಜ್ ಬತ್ ಮಲ್ಪ ಅವು ಆಡಿಯನ್ಸ್ ಹಿಡಿದು ತಿಕ್ಕುನ ಸಪೋರ್ಟಿಗೆ ನಮಗೆ ಜಾಸ್ತಿ ಶಕ್ತಿ ಬರ್ಪುಂಡು ಸ್ಟೇಜ್ ಪಿರ ಬೋಯ್ಪೆಟ್ಟಿಗೆ ಕೂಡ ಬಸಲೆಲ್ಲ ಕಾಪಾಡು. ಬಟ್ ಅವು ಸ್ಟೇಜ್ ಬಂದಾಗ ಅವನ ಎನರ್ಜಿ ಬರ್ಪುಂಡತೆ ಅವು ನಮಗೆ ಆರ್ಟಿಸ್ಟ್ ನಕ್ಲೆ ಮಾತ್ರ ಗೊತ್ತಾಪಿನಿ. ಬಟ್ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ದ್ಯಾಟ್ ಯು ಸ್ಟೇಜ್ ಇದಾಗ ಹುಷಾರಿಜ್ಜಲ್ಲ ಸ್ಟೇಜ್ ಬತ್ತು ಪರ್ಫಾರ್ಮ್ ಮಾಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್. ಮಲ್ಲೆ ಏ ಪದಲ ಲವಲವಿಕೆ ಇಚ್ಚಾಡೋದು ಬಂದಿಲ್ಲ. ಬಹುಶಃ ದೀಪಕ್ನ ಆ ಅನಾರೋಗ್ಯದ ಉಂಡತೆ ಅವು ಇಡೀ ಟೀಮ್ದ ಪರ್ಫಾರ್ಮೆನ್ಸ್ನ ಮಿತ್ತ ಬೈದು ಬಂದು ಗೊತ್ತಾಗ್ಬೋದು. ಸೊ ಓಕೆ, ಹುಷಾರಾಪರೀರು ಬಟ್ ಈರು ಆತ ಅಂಚೆ ಹುಷಾರಿಜಲ್ಲ ಮತ್ತು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಬಂದಿರತ್ತೆ. ದಟ್ ಇಸ್ ವೆರಿ ಗುಡ್. ದಟ್ಸ್ ಮಸ್ತ್ ಖುಷಿ ಆಯ್ತು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಈ ಒಂಜಿ ನಮ್ಮ ಏನಿತ ಸೀಸನ್ ಅವಾರ್ಡ್ ಕೊರ್ರೆ ನಮ್ಮ ಗುರುಕಾರ್ಲೆ ನಾನು ಪಿರೋರ ಮಿತ್ತ ಚಾವಡಿಗೆ ಲೆತ್ತೊಂದುಲ್ಲ ನವೋದಯ ಯುವಕ ವೃಂದದ ಗುರುಕಾರ್ಲು ದಯಮಾಲ್ತು ಮಿತ್ತ ಚಾವಡಿಗೆ ಬರೋಡು. ಧರ್ಮೇಂದ್ರ ಗಣೇಶ್ಪುರ ದಯಮಾಲ್ತು ಮಿತ್ತ ಚಾವಡಿಗೆ ಬರೋಡು. ಯುವಕ ವೃಂದ ಸೀಸನ್ ಅವಾರ್ಡ್, ಯುವಕ ವೃಂದ ಸೀಸನ್ ಅವಾರ್ಡ್ ನಮ್ಮ ಗುರುಕಾರ್ಲು ಕೊರಡು ನವೋದಯ ಯುವಕ ವೃಂದದ ಗುರುಕಾರ್ಲು ಧರ್ಮೇಂದ್ರ ಗಣೇಶ್ಪುರ ಮೇರೆ ಸೀಸನ್ ಅವಾರ್ಡ್ ಕೊರೊಂದುಲ್ಲೇರ್ 7,000 ಕ್ಯಾಶ್ ಫಾರ್ ದ ಟೀಮ್. ಅಂಚನೆ ನಂದಿನಿ ದಕ್ಲ ಗಿಫ್ಟ್ ಹ್ಯಾಂಪರ್ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ಮೊಗ್ಲೇಡ್ದು. ಅಂಚನೆ ಕಾಸ್ಮೆಟಿಕ್ಸ್ ಎಸ್ಥೆಟಿಕ್ ಕ್ಲಿನಿಕ್ ಆ್ಯಂಡ್ ಮೆಡಿಸ್ಪಾ ಮೊಗ್ಲೇಡ್ದು ವೋಚರ್ಸ್. ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಗುರುಕಾರ್ಲೆಗೆ ಧರ್ಮೇಂದ್ರ ಗಣೇಶ್ಪುರ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚನೆ ಟೀಮ್ ದಾಖಲೆಗೆಲ್ಲ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.